ಇಂಚಿಪದ ದೊರೆತುಬತ್ತಿನ ಬರ್ಸೊಡ್ದು ಗಟ್ಟದ ಮುದಲಿಡು ಗಾಡಿಲಿನ ಸಂಚಾರ ಓಲೋಲಾಯಿ ನಡೆದು ಮಾರ್ಗುಲು ಮಾತ ಹಾಳಾಯಿ ನಡೆದು ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಕೊಲ್ಲೂರುಗು ಪೋಪುನ ಭಕ್ತರು ಕಮ್ಮಿ ಆತಿರ ದೇವಸ್ಥಾನದಲ್ಲಿನ ಆದಾಯಗೂ ಪೆಟ್ಟು ಬೋರ್ದುಂಡು. ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಪುದರ್ಪೋಯಿ ದೇವಸ್ಥಾನಗಳಿಗೆ ಪೋಪುನ ಭಕ್ತರು ಕಮ್ಮಿ ಆತಿರ. ಈ ಸರ್ತಿದ ಬಾರಿ ಬರ್ಸ ಬೊಲ್ಲ ಗುಡ್ಡೆ ಜರುಪುನ ಸಂಗತಿಲಿಡ್ದು ಜನಕುಲು ತಿರ್ಗಾಟ ದೇವಸ್ಥಾನಗಳಿಗೆ ಪೋಯರೆ ಪೋಡ್ದಿರ. ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಕೊಲ್ಲೂರುಡು ಏಪ್ಪತ್ತೂಂಡಲ ಜಾತ್ರೆದಂಚ ಇತ್ತಿನವು ಇತ್ತೆ ಜಾತ್ರೆದ ಅಕೇರಿದ ದಿನದಂಚ ತೋಜುಂದುಂಡು. ಭಕ್ತರು ಹೆಚ್ಚಾದ ಊರ್ದಾಕುಲೆ ಪರ ಊರ್ದಾಕುಲು ಕಮ್ಮಿ. ಇತ್ತೆ ದೇವಸ್ಥಾನದ ಉಲೈ ಬೇಗ ಪೊಗ್ಗೋಲಿ ಗಂಟೆ ಕಟ್ಲೆ ಕಾಪಡುಂತ ಇಜ್ಜಿ. ಮೈಸೂರು ಮಡಿಕೇರಿ ಹಿಡ್ದು ಇಂಚಿಗೆ ಜೋಡ್ಸಾವ್ನ ಘಾಟಿ ಮಾರ್ಗ ಪೂರ ಬಿಚ್ಚಿದಂಡ. ಮೈಸೂರು ಮಡಿಕೇರಿ ಹಿಡ್ದು ಇಂಚಿಗೆ ಜೋಡ್ಸಾವ್ನ ಘಾಟಿ ಮಾರ್ಗ ಪೂರ ಬಿಚ್ಚಿದಂಡ. ಶಿರಾಡಿ ಮಾರ್ಗ ಬಂದಾದುಂಡು. ಚಾರ್ಮಾಡಿ ಮಾರ್ಗ ಒಂಜಿ ಉಂಡು. ಧರ್ಮಸ್ಥಳಕ್ಕೂ ನಿಚ್ಚ ಎನ್ಮಿಡ್ಲ 9,000 ಜನ ಸೋಮವಾರ ಬೊಕ್ಕ ವಿಶೇಷ ದಿನಕ್ಲೆಡು ಅವು 15,000 ಮುಟ ಇತ್ತಂಡಲ ಇತ್ತೆ 1-2,000 ಭಕ್ತರು ಬರೊಂದುಲ್ಲಿರ. ಕೇರಳೊಡ್ದು ಕೊಲ್ಲೂರುಗು ಬರ್ಪನಕ್ಲು ಬಾರಿ ಕಮ್ಮಿ ಆತರ. ಸುಬ್ರಹ್ಮಣ್ಯಡು ಅಂಗಾರೆ 47 ಸರ್ಪ ಸಂಸ್ಕಾರ, 2 ಸೊಲಬಾರ, 90 ಆಶ್ಲೇಷ ಬಲಿ, 15 ನಾಗ ಪ್ರತಿಷ್ಠೆ, 11 ಮಹಾಪೂಜೆ, 21 ಪಂಚಾಮೃತ ಅಭಿಷೇಕ, 53 ಕಾರ್ತಿಕೇಯ ಸೇವೆ, 71 ಶೇಷ ಸೇವೆ ಮಲ್ಪಾದಿರ. ಅನ್ನದಾನ ಸೇವೆಡ್ 15,000 ರೂಪಾಯಿ ಬೈದಂಡ. ಬಾಕಿದ ದಿನ ತೂಂಡ ಒಂದು 180 ಕಮ್ಮಿ. ಬರ್ಸ ಕಮ್ಮಿ ಆವಡು ಸುಖ ಶಾಂತಿ ತಿಕ್ಕಡು ನಟ್ಟೊಂದು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು 180 ಬೊಂಡಾಭಿಷೇಕ ಸೇವೆ ನಡಪಾದಿರ.